ಜೋರಾನ್ ಬರ್ಸ ಜೋರಾನ್ ದೇವರಂಬೆ ಓಲೆನ ಮಾರೆ ಅಲ್ಲ ಸಂಡೆ ಅದು ಬರ್ಪುನು ಸೊ ಗೈಸ್ ತುಯ್ಯರತ ಇನಿ ವೆಲ್ಕಮ್ ಇಜ್ಜದೆ ನಮ್ಮ ವ್ಲಾಗ್ ಸ್ಟಾರ್ಟ್ ಆಂಡ್ ಯಾನು ಹುಷಾರಿಜಾಡತೆ ಯಾಕೆ ತಾರೆ ಮಾತ್ರ ಬೇನೆ ಅವು ಶೀತ ಅದು ಸೈನಸ್ ಆಪುನದ ಅನ್ಸ ಅವು ಮೊರಣಿ ಜ್ವರ ಬರ್ತನ ಬಂದು ಜ್ವರ ಕಮ್ಮಿ ಆತನ ಅಪಗನೆ ಶೀತಕ್ಕ ಬರ್ತನ ಗೊತ್ತುಂಡದ ನಿಕ್ಲೆಗ ಆರು ಬೇಗಡೆ ಪೋಪುಜರ್ ನಮ್ಮನ್ನು ಬಿಡ್ದು ಬಿಂಗರ್ ಕಟ್ಟಾರ ಬರ್ತಿಲಾಕ ಸುಮಾರು ಸಮಯ ಇಪ್ಪೇರು ಒಂಜಿ ವಾರ ಜಾಸ್ತಿ ಆಂಡ್ ಮುಂಕು ಬಂದ ಆಪನ ಉಪ್ಪುಂಡು ಬೊಕ ಒಂಚೂರು ಬೇನೆ ಆಪುಂತಾರೆ ಅವು ಕೋಲ್ಡ್ ಪರ ಒಂದು ಇಪ್ಪು ಇಂಕ್ ದೊಂಬು ನಿಕ್ಲೆ ಗೊತ್ತು ನಮ್ಮ ಕುಡ್ಲದ ದೊಂಬು ಎಂಚ ಉಂಡು ಪಂದಂದ ಸೊ ಏನು ಕೋಲ್ಡ್ ಬರ್ಪುನ ಉಂತಾವ ಜ್ವರನೇ ಇಪ್ಪಡು ಶೀತನೇ ಇಪ್ಪಡು ದಾಲ ಇಪ್ಪಡು yang ಕೋಲ್ಡ್ ಪರ್ಪೆನ್ ಡೈಲಿ ಫಾರ್ ಎಕ್ಸಾಂಪಲ್ ಇತ್ತೆಲ್ಲ ಮುಲ್ಪೊಂಜಿ ಕೋಲ್ಡ್ ಉಂಡು ವಿಷಯನ ಪಂಡ ಏನು ಜೊತಿತ್ತೆ ದೊಂಬಿತ್ತಿನ ಬಂದು ಯಾಪೆಲ್ಲ ಕಂಡಿದಲ್ಪ ಅಂತ ತರಪಾಡ್ನ ಸೊ ಕಂಡಿದಲ್ಪಡ್ದಲ್ಲ ಹಾಕಿದ್ದು ಕಾರ್ ಪಾಡ್ನ ಅಲ್ಪ ತರಪಾಡ್ದು ಪಂಡ ಗೋಡೆ ಉಂಡಾತ ಅಲ್ಪ ತರಪಾಡ್ದು ಜೊತಿತ್ತೆ ನಾನು ನಾನು ದೊಂಬು ಮಾತ ಬೂರ ಬೂಜ್ ತರಬೇನೆ ಹಾಕೊಂಡು ಬಂದಂದ್ರೆ ಒಂದು ಪಡ್ತಾನೆ ಕರೆಂಟ್ ಬೋಂಡದ ಮನೆ ಬಕ್ಕ ಮೊಬೈಲ್ ಹೊತ್ತು ಒಂದು ಸೈಡ್ ಇದು ಬುಡಿಯೇ ಪಿತಡಿ ಸೌಂಡ್ ಕೇಳೊಂದು ನಿಂಗೆ ಜೋರು ಸೌಂಡ್ ಕೇಳೊಂದುಂಡು ಲಾಕದ ತೂಪೆ ಹೆಚ್ಚಿನ ಗಾಳಿ ಹಿಂಗೆ ಕಪ್ಪಗ ಮಂಡಿಗೆ ಪೋಯ್ಜಿ ವ್ಲಾಗ್ ಮಾಡ್ಕೊಂಡು ಬಂದ್ರೆ ಗಾಳಿ ಮತ್ತು ಮುಗಿ ಬೊಕ್ಕ ವ್ಲಾಗ್ ಮಾಡ್ಕೊಂಡು ಬಂದು ಮನಸ್ಸಾಗ್ತದೆ ಗಾಳಿ ಮುಗಿಂತೆ ಆಲ್ಮೋಸ್ಟ್ ದಾದ ಪಂಡ ಎನ್ನ ಮೆಗ್ಗೆ ಬಲ್ಲಪಿದೆ ಪೋಪುಜೆ ಇಲ್ಲ ಡಿಪ್ಪಿನಿಗೆ ಗೊತ್ತು ನಾ ಓಡಲಪ್ಪಿದೆ ಪೋಪುಜೆ ಕ್ಯಾಟಿಂಗ್ ಇತ್ತನ ಕ್ಯಾಟಿಂಗ್ ಪೋಪೆ ಸ್ಕೂಲ್ ಕಾಲೇಜನ ಅಂಚ ಇನ್ನು ಏನ ಪಂಡ ಅಂಗಡಿಗೆ ಪೋಯ್ತು ಅಂಗಡಿಗೆ ಪೋನಾಗ ಆಯ್ನ ಫ್ರೆಂಡ್ ತಿಕ್ಕೆಗೆ ಫ್ರೆಂಡಿನ ಗಾಡಿ ಇತ್ತಂಡು ಬರ್ಸ ಬರ್ತಂಡು ಫ್ರೆಂಡಿನ ಗಾಡಿ ಉಂಡು ಪೋತಾನೆ ಆಯ್ನ ಬೇ ಅಕ್ಕ ಪೋಪೆ ಬಂಡೆ ದೂರ ಕೇಂಡೆ ಪಿದೇ ಪೋತಾರು ಪೆಂಚಿನ ಮಾರೆ ಪೊಣ್ಣುಲ್ಲ ಕ್ಯಾನ್ ಇಲ್ಲಡೆ ಕುಲ್ಲೋಡ ಅನ್ಸ ಮತ್ತೆ ಬಂಡೆ ಪೋಲ ಬಂಡೆ ಇದು ಕರೆಂಟ್ ಪೋದು ಗಾಳಿ ಬರ್ತನಂತ ಇಂಕ ಪೋಡಿಗೆ ಪುಣ ಜೋಕುಲು ಎಂಚ ಗಾಡಿ ಬಿಡ್ಪಿರು ಪಂದಿಕ್ಲೆ ಮಾತ್ರ ಗೊತ್ತು ಮಂಗನ ಕೈಟ್ ಲಿಂಗ ತಿಕ್ಕಲೆಕ್ಕ ಜೋಕುನ ಕೈಟ್ ಗಾಡಿ ತಿಕ್ಕಣ ಆ ಜೋಕುನ ಕೈಟ್ ಮೇಯ್ನ್ ಅದು ಗಾಳಿ ಬಂದ ಕಾಲ್ ಬಂದ ಓಲ್ಲ ಕೇಂಡೆ ಈ ಓಲ್ಲ ಯಾರು ಫ್ರೆಂಡ್ ಇಲ್ಲಡು ಸುಜಾನೆ ಇಲ್ಲಡೆ ಬಲ ಬಂಡೆ ದಪ್ಪಂಡ ಬರ್ಸ ಬರೋದು ಸುರಿದ ಬರ್ಸಕ್ಕೆ ಚಂಡಿ ಆಂಡ ಐತಾತು ಮಲ ಸಿಕ್ಕುವ ಓಲ ಇಜ್ಜಿ ಹುಷಾರಿ ಜೊಂದನೆ ಹಾಕೊಂಡು ಎನ್ನ ಇಲ್ಲ ಅಂಚಿನ ಊಸ್ಟಿಂಗ್ ಪೋದ್ ಬಂದಾಗ ಬರ್ಸಕ್ಕೆ ಚಂಡಿ ಅದು ಸ್ಟಾರ್ಟ್ ಆಯ್ನ ಕೆಬಿಲ ಬಂದಪ್ಪು ಗಡಿ ಇದಿತ್ತ ಬರ್ಸ ಬರ್ರೆ ಬರ್ಸ ಬರೋದುಂಡು ಚಂಡಿ ಅದು ಬರ್ಪೇತೆ ಪನ್ನಕ್ಕೆ ಏನು ಜಿ ದಾಲಗೇನು ಜಿ ಪನ್ನ ಪಂಡೆ ಬೊಡ್ಚಿ ಬ್ಯಾಗ್ ನೀರು ಮಾಡಿ ಪಂಡೆ ಪೋಡ್ಚಿ ಕುಳ್ಳು ಬೊಡ್ಚಿ ಜಾಗ್ರತೆ ಅನ್ಕೊಡ್ದೆ ರೋಡ್ ಮಾತ್ರ ಸರಿ ಮಾತಾ ಕೊಡಿಲ್ಲ ರೋಡ್ ಸರಿ ಅವನುಂಡು ಕನ್ಸ್ಟ್ರಕ್ಷನ್ ರಿಪೇರ್ ಮಾತಾ ಅವನುಂಡು ಪನ್ನ ಭಾಷೆ ಒಂದು ಚೂರ್ಲ ಅರ್ಥ ಪೂಜಿ ಇತ್ತೆ ಬರ್ಸರ್ಪು ಚಂಡಿ ಆದ್ರೆ ನಾನು ಮರ್ದ ಖರ್ಚು ಮಾಡ್ಕೊಂಡು ಯಾನಿ ಎಡಕಡೆ ಪಂಡೆ ಪನ್ಪುನಾಕಲಿ ಎಂತೂ ಏರ್ಲ ಇಜ್ಜೇರು ಪನ್ಪುನಲ್ಲಿ ಯಾನು ಹೊರ್ತಿಪ್ಪು ಕೇನು ಪನ್ನಿನ ಕೇಳಿ ಬಂದು ಆಗ್ಲಿಗೆ ಆನ್ಲೆ ಗೊತ್ತು ನಾ ತಕಲು ಪಲ್ಲಕ್ಕೆ ನಕ್ಲಿಗೆ ಬರ್ಸ ಬರೋದು ಯಾರು ಹೊರ್ತಿ ಸೀಕದಲ್ಲ ಶೀತ ಜ್ವರ ಬಂದಿದ್ದು ಆಯ್ನ ಪತ್ತೊಂದು ಬರ್ತೇನೆ ಅಂದಿತ್ತೆ ಮಲ್ಲಕ್ಕಲ್ಲಿ ಪನ್ಪುನ ಎಡ್ಡೆಗೆ ಬಂದು ಚೂರ್ಲ ಅರ್ಥ ಪೂಜೆ ಜೋಕ್ಲೇಗೆ ಕೇನಾಗ ಬಂತೆ ಇತ್ತೆಲ್ಲ ಯಾನು ಮಿನಿ ಗಾಡಿ ತೆತ್ತಂದ ಇಂಚಿನ ಮನಿ ಪಂದ ಇಲ್ಲಡು ಕುಲ್ಲು ಬಂದು ಪನ್ಪನ ಗಾಡಿಗೆ ಪೆಟ್ರೋಲ್ ಮೈಪರ ಕಾಸಿತ್ತನ ಈ ಪೆಟ್ರೋಲ್ ಮೈತದ ಪೋವ ಇಜ್ಜದಾದ ಮನ್ಪೋಗೇನ ಅವು ಏನು ಪೆಟ್ರೋಲ್ ಮೈಪೆ ಬಂದು ಬಂಡೆ ಯಾ ಬುಡ್ನದಲ್ಲಿ ಗಾಡಿ ತೆಪ್ಪನು ಹೊರವ್ರು ಹಾಪುಂಡು ಗಾಡಿ ಬೋರ್ಡು ಕೆಲವು ಅರ್ಜೆಂಟ್ಗೆ ಏನೇನು ನಟ್ಟಾರ ಪೂಜಿ ನಮಕ್ ಬಂದೊಂದು ಗಾಡಿ ನೆಡ್ಡೆ ಪ್ರಾಕ್ಟೀಸ್ ಪೋನಾಗ ಕೇಟ್ರಿಂಗ್ ಪೋನಾಗ ನೈಟ್ ಮಾತ ಒಕ್ಕ ಇವನ್ ಹೋಸ್ಟಿಂಗ್ ಮಾತ ಪೋನಾಗ ಆ್ಯಂಡ್ ಹಿಂಗೆ ಆ ಗಾಡಿ ದತ್ತು ಕೊರ್ರೆ ಪೋಡಿಗೆ ಹಾಪುಂಡು ಇತ್ತ 18 years ಏಜ್ ಈ ತಿಳ್ಯ ಪ್ರಾಯಡ್ ಬೋಡ ಗಾಡಿ ಪಂದ್ಲಾ ಮನಸ್ಸದು ಬರ್ಪುಂಡು ಸೆಕೆಂಡ್ ಹ್ಯಾಂಡ್ ಗಾಡಿ ತಿಕ್ಕೊಂಡು ಕಮ್ಮಿಗೆ ಮಾತ ನಮ್ಮ ರೇಂಜಿಗೆ ತಕ್ಕ ಆ್ಯಂಡ್ ಪೋಡಿಗೆ ಹಾಪುಂಡು ಅತ್ತ ಇತ್ತದ ಎತ್ತು ಆಕ್ಸಿಡೆಂಟ್ ಅವನು ಮತಕ್ಕೆ ನಮಕ್ ಪೋಡಿಗೆ ಹಾಪುಂಡು ಬರ್ಸ ಬರೋದು ತೋರಿಸ್ಬಾನಿಕ್ಲಿ ನಮ್ಮ ಕುಡ್ಲದ ಬರ್ಸ ಮಾತ ಕೊಡಿಲ್ಲ ಬರ್ಸ ಬರ್ದು ಕೇಂದಿ ಏನಂತ ಓ ದೇವರ ಏಪುರ ನಮ್ಮ ಕುಡ್ಲಡ್ ಬರ್ಪುಣ ಬಂದು ಕಾಂಡೆಲ್ಲ ಒಂದು ಆಂಟಿನ ಪಂಡೇನು ಏಪ ಬರ್ಸ ಬರ್ಪುಣ ಆಂಟಿ ಬೆಗರ್ ಆ ಪೂಜಿ ಚಳಿ ಅವನು ತೋಜು ಮನೆ ಬರ್ಸ ಬರ್ಸ ಬರೋದು
ಪೋಯಿನ ವರ್ಷಲ ನಮ್ಮ ಕುಡ್ಲ ಸುರೂತ ಬರ್ಸದ ವೀಡಿಯೋ ಮಂತಿತ್ತೆ ಸ್ಲ್ಯಾಪ್ ಉಂಟು ವೀಡಿಯೋ ಮಂತಿತ್ತೆ ಈ ವರ್ಷದ ಈತೆ ಪೊರ್ತಕು ದುವೆ ಪೊರ್ತಕು ಪೋಯಿನ ವರ್ಷಲ ಒಂದು ಡೇಟ್ ಗತ್ತಿ ಈ ಪೊರ್ತು ಗಂಟೆ 5 ಗಂಟೆಗೆ ಪೋಯಿನ ವರ್ಷದ ಬರ್ಸ ಬೈದಿನ ಈ ಸರಿಲ ಸೇಮ್ ಶೇಪ್ ಮಾದಲ ಗಡಿపోతుంది ಇಗ್ನೋರ್ ಅಂತಲ್ಲ ಇಂಕೊಂಚಿ ಎಲ್ಲ ಕಮೆಂಟ್ ಮಾಡ್ತಿರ್ತೇವೆ ಕೊಡತ್ತು ಮುರಣಿ ದುಂಬುದ ಪೊರ್ಲು ದುಂಬುದ ಸೌಂದರ್ಯ ಮಾತ ಪೋತು ನನ್ನ ಜಾಸ್ತಿ ತೋರ ಆವರ್ಚಿ ಪಂದೆಂದು ತೋರ ಹಾಪುನಿ ಎಂಚಪಲ್ಲೆ ಒಂಚಿ ಟೆನ್ಷನ್ ಮೇಯ್ನ್ ಆಡು ಟೆನ್ಷನ್ ಬೊಕ್ಕ ಇಲ್ಲಡಿಪ್ಪು ಆಲ್ಮೋಸ್ಟ್ ಪೇಲೆಲ್ಲ ಇಜ್ಜದ ಇಲ್ಲಡಿಪ್ಪು ಐದಾದೆ ಟೆನ್ಷನ್ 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 ಪಂದೆಂದು ತೋರ ಒಂದು ಪೋಂದಿಲ್ಲ ಬೊಕ್ಕ ಬಂಜಿಗೆ ತಿನ್ಪುನ ದಾಲ ತಿನ್ಪುಜಿ ಅಂತ ಬಂಜಿಗೆ ಮನಸ್ಸುಲ ಕ್ಯಾಟ್ರಿಂಗ್ ಪೋಣಂಜು ಉಂಟೆ ಇಲ್ಲಡಿಪ್ಪನ ಅವಳಿಜ್ ಮನಸ್ಸೇ ಬರ್ಪುಜಿ ನಮಕ್ ಮೇಕಪ್ ಇಜ್ಜಾತ ಫುಲ್ ಪಿಗ್ಮೆಂಟ್ ಆತ ಲಿಪ್ಸ್ ಅವು ಸ್ಕಿನ್ ಮಾತ ಸ್ಕಿನ್ ಕೇರ್ ಮನ್ಪರುಂಡು ಇಟ್ಲಿಗೆ ನಾನು ಮೇಕಪ್ ಅಂತ ಜೋರು ಅನ್ ಬಸ್ ಜೋರು ಅನ್ಕೋ ದೇವರಂದ್ರೆ ಓಲೆನ ಮಾರೆ ಅಲ್ಲ ಚಂಡಿ ಅದು ಬರ್ಪುಲ್ ತುಯ್ಯಾರತ ಬರ್ಸ ಬರ್ಪುಜಿ ಬರೊಂದಿಜಿ ಪಂದ್ಯಪ್ಪ ನಮ್ಮ ಬರ್ಸ ಬನ್ನಗ ಒಂದು ಆಡು ಇಂಥ ಬರ್ಸಂಜಿ ಬರ್ತು ನಮ್ಮ ಭೂಮಿ ತಂಪಾದ ಆತಂದು ನನ್ನ ನೆಕ್ಸ್ಟ್ ಏನೋ ಬಂಗ ಬಂದು ಪಂಡ ಹೋಸ್ಟಿಂಗ್ ಮಾತ ಪೋನಾಗ ಬಂಗ ಆಪುಂಡು ಬೇಲೆಕ್ಕೆ ಪೋನಾಗ ಮಾತ ಬಂಗ ಆಪುಂಡ ಬರೋಡು ಬರ್ಸ ಬರೋಡು ಒಟ್ರಾಸಿ ದೊಂಬುಡಾರ್ದು ಸ್ಕಿನ್ ಆವಡು ಹೆಲ್ತ್ ಆವಡು ಮಾತು ಇಶ್ಯೂ ಸ್ಟಾರ್ಟ್ ಆದಿತ್ತಂಡು ಈ ಬರ್ಸನೇ ನನ್ನ ಮರ್ದು ಬೇಗ ಬೈದನು ಬರ್ಸ ಕಂಟಿನ್ಯೂ ಆವಂದು ಎಪ್ಪಾಡು ಜಾಸ್ತಿ ಆರ್ಲ ಬಲಿ ಕಮ್ಮಿ ಆರ್ಲ ಬಲಿ ಮಿತಿಟ್ಟಿತ್ತಲ್ಲ ಬಾರಿ ಎಡ್ಡೆ ಇಟ್ಸ್ ಓಕೆ ಗೈಸ್ ನನ್ನ ನೆಕ್ಸ್ಟ್ ಕೆಲವೊಂದು ಕ್ಲಿಪ್ಸ್ ಉಂಡು ಕೇಟ್ರಿಂಗ್ ಪೋತಿನ ಅಂಚಿನೆ ಗೋಬಿ ಫ್ರೈ ಮಂತಿನ ಆ ಕ್ಲಿಪ್ಸ್ ಏನು ಪಾಡ ನಿಕ್ಕಲ್ತೇಲೆ ಹಿಂಗೆ ಜ್ವರ ಅದ ನಾನು చెప్పే ನನ್ನ ಎಂಕ್ಲಲ್ಪ ಫುಲ್ ರೋಡ್ದ ವರ್ಕ್ ಅವನುಂಡು ಗೈಸ್ ಹೇಮಂಟ್ ಮಾತ ಗಾಡಿ ವರ್ಕ್ ರಿಕ್ಷಾಡ್ ಮಾತ ಪೋಪಣ ಮಿತ್ತದ ಸಾರಿ ಅದು ಬರೋಡಿತ್ತೆ ಏಪಲ್ಲ ಈ ಸಾರಿ ನಡ್ತೊಂದು ಪೋಪುನ್ ನಿಕ್ಲೆ ಕೆಲವರನ್ನ ಬ್ಲಾಗ್ ನಿಕ್ಕಲ್ ತೂದಿಪ್ಪಾರ್ ಇತ್ತೆ ಈ ಸಾದಿರು ಪೋಡು ಹಪ್ಪುಂಡು ಮಸ್ತ್ ಮಿತ್ತು ಪೋಡು ನಮ್ಮ ಹಪ್ಪುಗ ಸೊ ಗೈಸ್ ಯಾರ ಕಡೆ ಪಟ್ಟೆ ಗೋಬಿ ಫ್ರೈ ಮನ್ಪೇರೆ ಬಂದದ್ದು ನಾನು ಅಂಗಡಿಗೆ ಪೋನಾಗ ಅಲ್ಪ ಗೋಬಿ ಇತ್ತಂಡು ಕಾಲಿಫ್ಲವರ್ ಸೊ ಇಂದ ತೊಂಡೆ ನಾನು ಏಪಲ ಮಂತಿಜ್ಜಾಂಡು ಇಲ್ಲಡು ಪಣ ಪೊಪ್ಪೊಪ್ಪರಾಗ ಮಂದೆ ಇತ್ತೆ ಮಂತಿಜ್ಜಾಂಡು ಸೊ ಮನ್ಪುಕ್ಕೆ ಬಂದು ಆಸೆ ಆಂಡು ಕಬಾಬ್ಲಾಕನೆ ಫೀಲ್ ಆಪುಂಡು ವೆಜ್ ಇತ್ತ ಏನದ ನಾನು ಶುಕ್ರವಾರದಾಗನ ಸೊ ಈ ಮಿಟ್ಟು ನಾನು ಬೆಚ್ಚ ನೀರಿಗೂ ಮಂಜಲ್ದ ಪುಡಿ ಉಪ್ಪು ಪಾರ್ದು ಗೋಬಿನ ತೀತೆ ಅಡಿತನ ಮತ್ತು ಪೋಡತೆ ಸೊ ಈ ಮಿಟ್ಟು ಫ್ರೈ ಮಂತೆ ಫಸ್ಟಿಗೆ ಮರತು ಬೋದಿತ್ತು ಪಂಡ ನಾನು ಹುಷಾರ್ಲಿ ಜನಿಗೆ ರಪರಪರ ಅದು ಪೋಪುಣ ತಗೊಂಡು ರಪರಪ ಮಂತಂತೆ ಏತಾಪುಣ ಆತ ಚೂರು ಕ್ಲಿಪ್ಸ್ ಏನು ಕವರ್ ಮಂದಿ ಇತ್ತನಿಕ್ಲಿಗೆ ನಾವು ವಾಯ್ಸ್ ಎಲ್ಲ ಗೊತ್ತಾದಿಪ್ಪು ಏತ್ ಮೂಕಿಡಿ ಬಂದ ಅದು ಮೂಕುಡು ಪಾತಿರ್ಲಕ್ಕ ಆತಂಡು ಸೊ ಹಿಯರ್ ಈಸ್ ದ ಕ್ರಿಸ್ಪಿ ಗೋಬಿ ಫ್ರೈಸ್ ರೆಡಿ ಕ್ರಿಸ್ಪಿ ಅದು ರೆಡಿ ಆತಂಡು ಶೋಕ್ ಆದಿತ್ತಂಡು ಸೊ ನೆಕ್ಸ್ಟ್ ದ ಕ್ಲಿಪ್ ಏನಪ್ಪ ಅಂಡ ಏನು ಕೇಟ್ರಿಂಗ್ ಪೋದಿತ್ತೆ ಕೇಟ್ರಿಂಗ್ ದಲ್ಪದೊಂಜಿ ಕ್ಲಿಪ್ಸ್ ಎಂಕ್ಲಿಗೆ ಕೆಲವು ಸಬ್ಸ್ಕ್ರೈಬರ್ ತಿಕ್ಕಿರಿ ಇಂಕ ಆ ಈವೆಂಟ್ ದಾನಿ ನಮ್ಮ ಸೆಬೆಸ್ಟಿಯನ್ ಅವಳಿತ್ತನ ಕೇಟ್ರಿಂಗ್ ಅವು ಇಮ್ಮಿಟ್ಟ ಅಲ್ಲಿನ ಫ್ರೆಂಡ್ ಯಶಸ್ವಿ ಬತ್ತಿತ್ತಲ್ಲ ಅಲ್ಲಿ ವೀಡಿಯೋದೇ ಇದಲ್ಲ